ಇಪ್ಪುನಿ ಎನ್ನ ಯಾಸತ್ಲೆ ಒಂದೊಂಜಿ ಪೊಣ್ಣು. ಯಾಳು ನೀನು? ದರಪ್ಪ, ಡಿ ಮಾರ್ಟ್ ಗದೆ. ರಜನಿಕಂದ ಬರ್ದಿದ್ರಿ ಮೇರ್ ಗಂಟು ಮತ್ತ ಪಸೊಂದು ಬಿದ್ದಾವೆ. ಏನೆ ಯಾನ್ ಮಾತ್ರ ಡಿ ಮಾರ್ಟ್ಗ್. ನೀವೇನಿಲ್ಲಿ? ಫೈನಲಿ ಎಂಕಲ್ನ ಶಾಪಿಂಗ್ ಪೂರ ಆದಿ ಎಂಕಲ್ ಪಿದಾಡ್ನಿ ರೂಮುಗು. ಸುಖೇತ, ನಾನು ಎನ್ನೋ ಒಂದೇ ಇತ್ತೆ ರಪಕ್ಕ ಕೈಕೊಂಡು. ಮಲ್ಲ ಸಾಹಸ. ಟೈಮ್ ಒಂಜಿ ಕಡೆಗೂ ಹೋಗೋದಿಲ್ಲ. ರಡ್ಡ್ ಜನತ ಒಂಜಿ ಸೈಡ್ ಕ್ಯೂರಿಯಾಸಿಟಿ ಇಲ್ಲ ಉಂಡು, ಒಂದು ಸೈಡ್ ಬೋಡಿಗೆಲ್ಲ. ದೊಡ್ಡ ಬಿದೆ ಪಾಡ. ನಮ್ಮ ಕಾಲ್ ಮಾಡಿ ಪೊಲೀಸರೆಲ್ಲ ದಾದಾ ಏನಪ್ಪ ಅದು ನಿಗ್ಲಿಗ್ಲ ಕ್ಯೂರಿಯಾಸಿಟಿ ಮಾಡಿ. ಫೋಟೋ. ಈಗೆಲ್ಲ ಹಾಕೋದುಂಟು ಗೈಸ್. ದಾಯಿಗೆ ಬಂದು ಗೊತ್ತಿಸಿ. ಅಯ್ಯೋ, ಸೊ ಸಮ್ಮ ಉಂದಾತುಂಡು. ಈ ಸಲ ನಮ್ಮ ಅದನ್ನ ಮಲ್ಪೊಡು ಪನೊಂದು ಪಿದಡೊಂದು ಪೋಯ ಮಲ್ಲೇಶ್ವರಂ ದಂಚಿ. ಆಂಡ ಎಂಕುಲು ಪೋಯಿನ ಬೇಲೆ ಆಯ್ಜಿ. ಸೊ ನಮ್ಮ ಟೈಮ್ ವೇಸ್ಟ್ ಮಲ್ಪುನ ಇನ್ನೊಂದು ಮಲ್ಲೇಶ್ವರಂಗೆ ಎಂತ ಪೋತ ಅಲ್ಪ ಇಪ್ಪುನ ಫೇಮಸ್ ಟೆಂಪಲ್ ಆಯಿನ ಕಾಡು ಮಲ್ಲೇಶ್ವರ ಪೋದು ಬರ್ಕ ಪಂದೇನಿಯ. ಸೊ ಈ ಸಲ ನಾಗರ ಪಂಚಮಿಗೆ ಅಡೆ ಪೋಡು ಪಂದ್ ಪ್ಲ್ಯಾನ್ ಬಂದಿತ್ತ, ಪೋವರೆ ಆಯ್ಜಿ. ಅಣ್ಣಮ್ಮ ಟೆಂಪಲ್ ಪೋದಿತ್ತ. ಅಂಚ ನಮ್ಮ ಈ ಸಲ ಪೋಯಿನಿ ಕಾಡು ಮಲ್ಲೇಶ್ವರ ಟೆಂಪಲ್ಗೆ. ಒಂತೆ ಪೊರ್ತ ಅವ್ಲು ಕುಲ್ಲುದು ಮತ್ತ ಮಸ್ತ್ ಜನ ಇತ್ತೆರ್. ಸ್ವಲ್ಪ ಟೈಮ್ ಸ್ಪೆಂಡ್ ಆಗ್ತದೆ, ನಮ್ಮ ಪಿದಾಡಿಯ. ಹಾಯ್, ಗುಡ್ ಆಫ್ಟರ್ನೂನ್ ಗಾಯ್ಸ್. ಎಂಕ್ ನಿಕಲ್ಟ ಚೂರು ಪಾತೆರೊಡು ಅಂಚೆ ಯಾನ್ ಬತ್ತಿನಿ. ಯಾನ್ ಇನಿ ವೀಡಿಯೋ ಮಲ್ಪೆರೆಗ್ ಕಾರಣ, ಇದೆಗ್ ಒನ್ ಇಯರ್ ಆಪುಂಡು ಎನ್ನ ಯೂಟ್ಯೂಬ್ ಚಾನೆಲ್ ಶುರು ಮಲ್ತದತ್ತು. ಯೂಟ್ಯೂಬ್ ವೀಡಿಯೋ ಅಪ್ಲೋಡ್ ಮಲ್ಪರೆ ಶುರು ಮಲ್ತದ್ದು ಒನ್ ಇಯರ್ ಕಂಪ್ಲೀಟ್ ಆಂಡ್. ಏತ್ ಜನ ಮತ್ತೆ ನನ್ನ ಸಬ್ಸ್ಕ್ರೈಬ್ ಮಲ್ತದ್ದು ಸಪೋರ್ಟ್ ಮಲ್ತೊಂದುಲ್ಲಾರ್, ಅಂಚನೆ ಲೈಕ್ ಮಲ್ತೊಂದುಲ್ಲಾರ್, ಎನ್ನ ವೀಡಿಯೋಸ್ ಮಾತ ತೂವೊಂದುಲ್ಲಾರ್, ನಿಕಲೆಗ್ ಮಾತೆರೆಗ್ಲ ಎನ್ನ ಸೊಲ್ಮೆಲು ಪನ್ಪೆ ಯಾನ್. ಅಂಚನೆ ಇನಿ ಎಂಕುಲು ಔಟ್ ಸೈಡ್ ಪೋದಿತ್ತ. ದಾದನ ಗೊತ್ತಿಜ್ಜಿ, ಎಂಕ್ ದಾದನ ಬ್ಯಾಡ್ ಟೈಮ್ ನಡತೊಂದುಂಡು ಪಂದಾವೊಂದುಂಡು. ದಾಯೆ ಪಂಡ ಯಾಂಕಲ್ ಇನಿ ದೂರನ ಪಿದಾಡ್ದಿತ್ತ ಯಾನ್ ಬೊಕ್ಕ ಫ್ರೆಂಡ್. ದಾದ ಕೆಲಸ ಪಿದಾಯ್ ಪೋದಿತ್ತ. ದಾದ ನಾವು ಆತಿಜಿ ಗೊತ್ತಿಜ್ಜಿ, ಅವು ಏಪ ಆಪುಂಡು. ಅಂಚನೆ ಎಂತು ಮಲ್ಲೇಶ್ವರಂ ಮಲ್ಲೇಶ್ವರಂ ಪೋತಿನಿ ಆ್ಯಕ್ಚುಲಿ. ಎಂತು ಮಲ್ಲೇಶ್ವರಂ ಪೋತಾತ. ಅಂಚನೆ ಬನ್ನಾಗ ಟೆಂಪಲ್ಗೆ ಮತ್ತ ಪೋದು ಕೈ ಮುಗಿಯೊಂದು ಬತ್ತ. ಸೊ ಎಂಕ್ ಒಂದು ಈತೆ ಪನರೆ ಇತ್ತೀನಿ, ಬೊಕ್ಕ ದಾಲ ಎಂಕ್ ಎಕ್ಸ್ಟ್ರಾ ಪಾತೆರ ಪೋಪುಜಿ. ಸೊ ಏರ್ ಮತ್ತೆ ಎಂಕ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ್, ಈತನೆಟ್ಟ ಸಪೋರ್ಟ್ ಮಲ್ತೊಂದು ಬತ್ತಾರೆ, ನನ್ನ ಸಪೋರ್ಟ್ ಮಲ್ಪುನಾಗಲಿಗ್ಲ ಮಾತೆರೆಗ್ಲ ಒಂಜಿ ಸಲ thank you ಪನ್ಪೆ. ಒನ್ ಇಯರ್ ಕಂಪ್ಲೀಟ್ ಆಂಡ್. ಸಬ್ಸ್ಕ್ರೈಬ್ ಕೇಂದ್ರ ಪೋವಚ್ಚಿ. Love you guys.